ಮುರ್ಕೆಡ ದೇರ್ಪೋರತ ಜುಟ್ಟುಡು ಬತ್ತ ದೇರ್ಪೋಡ್ಗೆ ಮುರ್ಕುಂಡ ಮುರ್ಕಿನಗ್ಲೆ ಕಿಕ್ಕಿಲ್ ಬತ್ತ ದೇರ್ಪೆ ಕಿಕ್ಕಿಲ್ ಒದ್ದೆರ್ತನ ಬೊಕ್ಕ ಐರ್ದು ಐರ್ದಿರೇನ ನೀರುಡ ಬುಡಿ ಯಾನ್ ಸೈಪೆ ಕಿಕ್ಕಿಲ್ ಹಿಡಿರ್ಪುಂಡು. ಗುಡ್ ಮಾರ್ನಿಂಗ್ ಮಾತರೆಗಳ, welcome back to the channel Shetty's think peace. ಎಂಚಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಪಂದಿನ್ನುವೆ. ಕಾಂಡ ಕಾಂಡದ ಪೂರ್ತಿ ಅನ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇತ್ತೆ. ಚಾ ಮಲ್ತೊಂದುಲ್ಲೆ ಅನ್. ಬ್ರೇಕ್ಫಾಸ್ಟ್ ಪೂರ ತಯಾರಿ ಮಲ್ತಾಂಡು, ಲಂಚ್ ಬಾಕ್ಸ್ ಆಂಡಿತ್ತೆ, ಚಾ ಪಟ್ಪಿನ ನನ್ನ ಬಾಕಿ. ತುಲೆ ಮುಲ್ ಚಾ ಕೊದ್ದೊಂದುಂಡು. ಇನಿ ಮೂರು ಜನಕ್ಲ ಚಾ ಎಂಕ್ಲೆಗ್. ದಾಯಗ್ ಪಣ್ಣಗ ಇನಿ ಉಂದುಂಡು ಬಜಿಲ್ ಬಿರದ್ಯಾನ, ಬೆಲ್ಲ ಪೂರ ಪಾಡ್ದು, ಬೆಲ್ಲ ತಾರೆ ಪಾಡ್ದು. ಅಂಚ ಚಾ ತೊಟ್ಟು ಎಡ್ಡೆ ಆಪುಂಗೆ ತೂಕ. ಶಾರ್ಟ್ಸ್ ಇಜ್ಜೆ ಯಾಪತ್ತುನಲ್ಲಿ ಒಂಜೇ ಬ್ಲೂ ಕಲರ್ ಶಾರ್ಟ್ಸ್ ಪಾಡೊಂದು ತಿರುಗೋರತ್ತ ಜನಕ್ಕೆ ಏನೇನು ನೀರು ಕೋಡ ಮಡ್ತದೀನಿ ನಾನು. ಏತ್ ತಿಕ್ಕಂಡ್ ಗೊತ್ತುಂಡು ಎಂಕೀರ್ನ ಮುದ್ದೆ ಮುದ್ದೆ ಒಂದಿತ್ತಿನ ಕುಂಟಲು ಪೂರ. ಯಾರ್ದುವೆ? ಏರ್ ಅರ್ದುನ್? ಯಾನ್ ಅರ್ದು, ಏರ್ ಅರ್ದು? ಈರ್ಲ ಅರ್ದುನತ್ತು, ಯಾನ್ಲ ಅರ್ದುನತ್ತು, ವಾಷಿಂಗ್ ಮೆಷಿನ್ ಅರ್ದುನ. ಅರ್ಧದ ಪಾಡೋಡತ. ಅಥವಾ ನುಂಗರೇರ್ ಪಾಡೋನ್. ಯಾನೆ ಪಾಡ್ನು? ಅನ್ನ ಮಡ್ತೀನಿ. ಅವು ಬಿಡು ಇತ್ತೆ. ಇತ್ತೆ ಚೇಂಜ್ ಆತು. ಆమె ಮಡ್ತದೀವಿ ನೀರು ರಾಜಿರ್ದು ಮಡ್ತದೀವಿ ನೀರು. ಮಡ್ಪಿನ ಅಗತ್ಯನೇ ಇತ್ತು. ಯಾನ್ ಪಿಜಾಡೆ ಕತ್ತೀನಿ. ಏನೇನು? ಒಂದು ಶಾರ್ಟ್ಸ್. ಇದೇರ್ದು ಹೊಲ್ತುರ್ದು. ನಾನು ಕೋಡ ಅರ್ಧದ ಅಜೆ ಹಿಡ್ದು ಅವೇನ್ ಪಾಡ. ತುಳು ನೀರ ಕೋಡೆ ಪೂರ ಕುಂಟು ಪೂರ ಮಡ್ತಿದ್ದೆ. ಅವ್ಳು ಲೈಕ್ ಲೈಕ್ ಶಾರ್ಟ್ಸ್ ಉಂಡು. ನಾನೊಂದು ಬ್ಲೂ ಕಲರ್ ಶಾರ್ಟ್ಸ್ ನಾನು ಓಲಂಡಲ್ಲಿ ದೆಂಗಾದಿಪ್ಪೆ. ಕೈಟ ತಿನ್ಪಿನಾ ಚಮಟ ರುಚ ಮೇರೆ ನೀ ಬಾರಿ. ಟೇಸ್ಟ್. ಖುಷಿ ಖುಷಿ ಇರ್ತೀನಿ. ಒಂದು ಲೆಂಚ್ ಆತಂಡು, ಒಂಚೂರು ನೆಯ್ಲ ಪಾಡ್ದೈಕ್. ಇನಿ ತಾಂಕಲ್ನ ಬ್ರೇಕ್ಫಾಸ್ಟ್ ಸ್ಪೆಷಲ್ ಬಜಿಲ್ ಮುರಿಯದೆ. ಬಜಿಲ್ ತಾರೈ ಬೆಲ್ಲ ಒಂತೆ ನೆಯ್ಯಿ ಪಾಡ್ದು ಮುರಿಯದದು. ಐತ ಮೇಲುಗು ಒಂಚೂರು ತಿಲ್ ಪಾಡ್ದೆ, ಎಡ್ಮೆ ಎಡ್ಮೆ ಐತ ಮಿತ್ತು ಅಂತ ಎಡ್ಮೆ ಬಿಡ್ಕದೆ. ಕಪ್ಪು ಎಡ್ಮೆ ಪಾಡ್ನ ಬಾರಿ ಶೋಕ್ ಟೇಸ್ಟ್ ಬರ್ಪುಂಡು. ಬಟ್ ಕಪ್ಪು ಎಡ್ಮೆ ಇತ್ತು ಜಂಚ ಬೊಲ್ದು ಎಡ್ಮೆ ಪಾಡಿಯೆ. ಜಿಯೋಗ್ ಎಡ್ಡೆ ಆಪುಂಡು. ಏನಾಂಡಲ ಒಂಜಿ ಪೋಂದಿತ್ತರ ಲೈಕ್ ಆಪುನತೆ. ಎಂಚಾಂಡಲ ಪೋಂಡ ಇತ್ತೆ ತಿನ್ನೊಂದುಲ್ಲೆರ್ ಆರ್. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಇತ್ತೆ ಆತನ ರಾತ್ರಿದ ಪೊರ್ತು ಎಡ್ಮ ಗಂಟೆ ಆಂಡ್. ಎಂಕುಲು ಸಿಲ್ವಾಸದಂಚಿ ಬೈದ. ಮೊರಣಿ ಎಂಕುಲು ಟೆಂಪಲ್ ಬತ್ತಿತ್ತತೆ, ನಿಕ್ಲೆ ತೊಜಪಾದಿತ್ತ. ಅವೇ ರೋಡ್ ಇತ್ತೆ ಕುಡ ಪೋಂದುಲ. ದಾಯಪಣ ಇಂಕುಲಿಗ್ ಮೊರಣಿ ಪಿರ ಬರ್ನ ಒಂಜಿ ಎಕ್ಸಿಬಿಷನ್ ದಲ್ಕ ತೋಜಿಂಡ್. ಇಂಗಡೆ ಪೋರೆತ್ತನ್ ಮಾತ್ರ ಮೊರಣಿ ಲೇಟ್ ಆದಿತ್ತ. ನಂಚಾದ ಮೇರ್ ಬಂಡೇರು ಮೇರು ಕೊರೊಂದೇರು. ಅರೆ ಹುಷಾರಿಜ್ಜಿ ಪಾಪ. ಹುಷಾರತ್ತದ, ಟಯರ್ಡ್ ಆತ. ಓಕೆ. ಹಾ ಸರ್, ಶೀತಲ ಉಂಟು thank. ಅಂದ್ ಶೀತ ಉಂಡು. ಆರ್ ಬಂಡೇರು ಇನ್ನಿ ಬೊರ್ಚಿ ತಡ and next time ಪೋಯ್ ಪಂಡೇರು. ನೆಕ್ಸ್ಟ್ ಟೈಮ್ ಪೋರ ಐತೆ ಐತೆ. ಲಾಸ್ಟ್ ಡೇಟ್ ಎಲ್ಲೆ ವೆಡ್ನಸ್ಡೇ ತೋ ಎಂಗ್ಲ ಇನಿಯೇ ಬೋಡಾಪುಂಡು. ಎಲ್ಲ ಯಾರು ಬ್ಯುಸಿ ಉಲ್ಲೇರ್ ಆಪುಜಿ. ಇನಿಯೇ ಪೋದ್ ಬರ್ಕ ಪಂಡೇರ್ ಮೇರು. ಪಿದಾಡೊಂದು ಬತ್ತೈತೆ. ತೂಕದ ಆದ ಎಕ್ಸಿಬಿಷನ್ ಅಂದ್ ಮಸ್ತ್ ತಲ ಮಲ್ಲತ್ ಕಿನ್ಯ ಒಂಜಿ ಪೂರ ಹ್ಯಾಂಡ್ ಮೇಡ್ ಹ್ಯಾಂಡಿಕ್ರಾಫ್ಟ್ಸ್. ನಾನು ಗೊತ್ತು ನಿಗ್ಲೆ ಪೋದೆ ನಾನು ತೊಜಪಾವ್ಯಾನು. ಮೇರ್ ಸ್ವಿಮ್ಮಿಂಗ್ ಪೋಪೇರ್ ಅದೇ. ಕಲ್ತು ಸ್ವಿಮ್ಮಿಂಗ್. ಆರ್ ಸ್ವಿಮ್ಮಿಂಗ್ ಕ್ಲಾಸ್ ಜಾಯಿನ್ ಮಲ್ದೇರ್. ಹೆಲ್ತ್ ಒಂತೆ ಎಡ್ಡೆ ಆಪುಂಡತೆ, ಬೊಕ್ಕ ಮೈಂಡ್ಲ ಒಂತೆ ರಿಲ್ಯಾಕ್ಸ್ ಆಪುಂಡು. ಆಫೀಸ್ ಬತ್ತಿನ ಕನೆ ಅಲ್ಪನೆ ಪೋಪೇರ್, ಅಲ್ಪ ಬರೀಟೆ ಉಂಡು. ಅಂಚಾದ್ ಯಾನ್ ಇದ ಇದ ಮುಟ್ಟ ಪೋಂದಿಜ್ಜಿ, because ತೂಕ ಟೈಮ್ ಪೂರ ಸೆಟ್ ಆಂಡ ಪೋಕ ಫ್ಯೂಚರ್ಡ್. ಬೊಕ ಸ್ವಿಮ್ಮಿಂಗ್ ಪೂರ ಕಲ್ಪುನ ಎಂಕ್ ಆತ್ ಇಂಟ್ರೆಸ್ಟ್ ಇಜ್ಜಿ. ಅಂಚಾದ್ ಇಪ್ಪುನಗ ಒರಿಯಾ ಉಂಡು. ಯಾ ಮುರ್ಕೆಡ ದೇರ್ಪೋರತ ಜುಟ್ಟುಡು ಬತ್ತ ದೇರ್ಪೋಡ್ಗೆ ಮುರ್ಕುಂಡ ಮುರ್ಕಿನಗ್ಲೆ. ಕಿಕ್ಕಿಲ್ ಬತ್ತ ದೇರ್ಪೆ. ಕಿಕ್ಕಿಲ್ ಒದ್ದೆರ್ತನ ಬೊಕ್ಕ ಐರ್ದು ಐರ್ದಿರೇನ ನೀರುಡ ಬುಡಿ ಯಾನ್ ಸೈಪೆ ಕಿಕ್ಕಿಲ್ ಹಿಡಿರ್ಪುಂಡು. ಜುಟ್ಟು ದೇರ್ಪೋಡ್ಗೆ. ಗೊತ್ತು ಜೆರೆಗ್. ದಾದ? ನೀರುಡು ಮುರ್ಕೊಂದಿತ್ತಿನಗ್ಲೇನು ಜುಟ್ಟುಡು ಬತ್ತದ ಒಯ್ಪುಂಡು. ದಾಯಪಣ್ಣ ಅಗಲು ಪ್ಯಾನಿಕ್ ಆಪೇರತ, ಮುರ್ಕೋಯ್ ಬಂದು ಅದಾಗ ನಮ್ಮನ್ ದೊಂಕುದು ಮಿತ್ತು ಬರ್ಪೇರು. ಅವು ಗೊತ್ತುಂಡೇರಿ. ಅವು ಸ್ವಿಮ್ಮಿಂಗ್ ಪಂತೆರ್ ಇರೇಗ್ ತುಲೆಗೆ ಸ್ವಿಮ್ಮಿಂಗ್ ಪ್ರೊಫೆಷನಲ್ ನ ಕೈಟ್ ಕಲ್ತೊಂದುಲ್ಲೇರ್. ಆಯ್ಗ್ ಅವು ವಿಷಯ ಪಂತುಜೆರ್. ಆಯ್ ಡುಬೋನ. ಮೇರೆಗ್. ಫಸ್ಟ್ ಡುಬೋನ ಕಲ್ಪುಜೆ. ಡುಬಾ ಫಸ್ಟ್ ಎಂಕ್ ಸೇಫ್ ಸ್ವಿಮ್ ಮಲ್ಪೆರ ಕಲ್ಪೊಂದಲ್ಲೆ. ಅತ್. ಬಕ್ಕ ಬೇತೆಗ್ಲೆ ಬಚಾ ಅಲ್ಪೆರ ಕಲ್ಪ ಅದಾಗ ಒಂದು ಮನ್ಪೆ. ಬಚಾವದ ವಿಷಯ ಅತ್ತು. ನೀರುಗ್ ಜಪ್ಪುನಗ ಐತ ಪೂರ ಕೆಲವು ಕಿನಿನ ವಿಷಯ ನಮಕ್ ತೆರಿಯೋ ನೋಡಾಪುಂಡು. ದಾಯೆಪಂಡ ಸ್ವಿಮ್ಮಿಂಗ್ ಕಲ್ಪರೆ ಪೋಪ ಅಂದ ಅವಲ್ದೆಲ್ಲ ಮಾರೆ ಬಲ್ಲಿ. ಬಟ್ ಇನ್ಸಿಡೆಂಟ್ ಆಂಡ್ ಅದಾಗ ನಮ್ಮ ಏರಲ್ಲಿ ಇತ್ತಿನಗಳು ಪೋದ್ ಬಚಾವ್ ಮಲ್ಪಡಾಪುಂಡು. ಅದ ಒಂದು ಟ್ರಿಕ್ಸ್ ಪೂರ ಕೆಲಸ ಬರ್ಪುಂಡತೆ. Not necessary ಕಿನಿಗ್ಲೆಗ್ ಟ್ರೈನಿಂಗ್ ಮಲ್ತೊಂದು ಪೋನಾನೆ, ಎ ಬಿ ಸಿ ಡಿ ಕಲ್ಪೊಂದು ಪೋನಾನೆ ಗೊತ್ತಾವಳು. ಒಂದು ಮೇನ್ ವಿಷಯ ಹೆಂಗ್ ಗೊತ್ತಿತ್ತು ನಮ್ಮ ಮೇರೆ ಶೇರ್ ಮಲ್ತೆ. ಏರ್ಲ ಮುರ್ಕೊಂದಿತ್ತೆಡ ಅಗ್ಲೇನ್ ತರೇಟ್ ಪತ್ತು ಒಯ್ಪೋಡು. ಅಗಲೆ ನಿಗ್ಲು ಅರಂಟು ಪತ್ತೆಡಾಗುಲ್ ನಿಗ್ಲೆ ದೊಂಕುದ್ ಮಿತ್ತು ಬರ್ಪೇರು. ಪ್ಯಾನಿಕ್ ಮೋಡ್ ಇಡುಪೇರು ನೀರುಗು ಲಾಗಿನಾಗ. ಎಂಕತ ಮಸ್ತ್ ಪ್ಯಾನಿಕ್ ಆಪೆ ನೀರ್ ದೊಲೆ. ಅವು ಕೆಲವರೆ ಪೂರ ಇಪ್ಪುಂಡು ಬಂದ್ ರೂಮ್ ದೊಲೆಡ್ ಪ್ಯಾನಿಕ್ ಫೀಲ್ ಆಪುಂಡು. ಹೈಟ್ ತುಂಡ ಕೆಲರೆಗ್ ಪೋಡಿಗೆ ಆಪುಂಡು. ಇರೆಗ್ ಅಂಚದಲ್ಲ ಪೋಡಿಗೆ ಮಿನಿಂಡ. ಎಂಗ್ ಮೆರಿಗೋ ರೋಡ್ ಪೋರ ಪೋಡಿಗೆ. ಪೊಡಿ. Merry go round. Merry go round ಅವು ಜಾತ್ರೆ ಪೂರ ಇಪ್ಪುಣತ ಅವು ಅಂಚಿತ್ತಿನ. ಜಾಯಿಂಟ್ ವೀಲ್. ಜಾಯಿಂಟ್ ವೀಲ್ ಜಾತ್ರೆ ಪೂರ ಉಪ್ಪುನ ಅಂಚಿತ್ತಿನ. ಐಟ್ ಯಾನ್ಲ ಕುಲ್ಲುಜಿ, ಹೈಟ್ ಪಂಡ ಅವ್ಲ ಬರ್ಪುನಿ. ಯಾನ್ ಐಟ್ ಪೂರ ಪೋಪುಜಿ. ವಾಟರ್ ಪಾರ್ಕ್ ಮೊರನಿ ಯಾನ್ ಅವೇ ರೀಸನ್ ಪೋಯಿನ, ಎಂಕ್ ನೀರ್ದ ಪೋಡಿಗೆಗ್ ಪರತಂಡ್. ಚುಚ್ಚುರು ಪೋಂಡು ಇತ್ತೆ ಅದಗದು ದಾಲ ಉಂದಾಯಿಜಿ, ಎಡ್ಡೆ ಆಂಡ್. ಇತ್ತೆ ಕೂಡ ಒಂತ ಟೈಮ್ ಆಂಡತ ಕೂಡ ನೀರ್ ಪಂಡ ಪೋಡಿಗೆ ಸುರು ಆವೊಂದುಂಡು ಎಂಕ್. ಅಂಚ ಅವು ಪ್ರಾಕ್ಟೀಸ್ ಮಲ್ತೊಂದು ಇಪ್ಪೊಡು. ಅಂಚ ಹಿಂಗ ಉಲೇರ್ದು ಇಂಚ ಸ್ವಿಮ್ ಮಲ್ತೊಂದು ಪೋಡೆ ಆಪುಂಡು ಚುಚ್ಚುರು. ನಮ್ಮನ ತೋಡುಡು ಕಲ್ದಿನಿ ಯಾನ್ ಊರ್ದ. ಯಾನ್ ಇರೆ ತಜವಾದಿತ್ತೆ ಅದ ತೋಡ್ ನಮ್ಮನ ಊರ್ದ. ಸೊ ಕಿನ್ಯಪ್ನ ಅಂಚ ಪೂರ ಕೆಲವು ಕಿನಿ ಇನ್ಯ ಕಲ್ದೆ ಯಾನ್, ಬಟ್ ಪ್ರೊಫೆಷನಲಿ ಎಂಕ್ ಬರ್ಪುಜಿ. ಅಂಚ ಏನ ಪಾತ್ರ ಓಡೆ ಬತ್ತಂಡು. ಕೆಲವು ಜನರಲ್ ಟಿಪ್ಸ್ ನಿಗ್ಲೆ ಪೂರ ಗೊತ್ತು ಮಲ್ಪಾಯತೆ ಯಾನ್. ಇತ್ತೆ ನಮ್ಮ ಇತ್ತೆ ಬತ್ತನ ರೀಚ್ ಆಯನ ಎಲ್ಲ ವೆಡ್ನಸ್ಡೇ ಈ ಲಾಸ್ಟ್. ದೂರೋಡು ಆತು ಇಂಚ. ಅವು ಬೋರ್ಡ್ ಪಾಡ್ದಿತ್ತೆರ್ ಪಿದೇಡು. ನಮ್ಮ ನೆಟ್ ಇಂಚ ಪಾಸ್ ಆಯತೆ ಬಯ್ಯಡು. ಅದೇನ್ ತೂಯೆ ಡೇಟ್ಸ್ ಬಗ್ಗೆ, ಇರು ಡೇಟ್ಸ್ ತೂಯಿನಿ. ಉಂತಾದಿದ್ದು ನೆನ್ಪಿಜ್ಜಾರೆ ಈಗ ಕೋಡತ್ತು ಮೊನ್ನೆ ಐತರ ಪೋಯಿನಮ್ಮ. ಏತ್ ಬೇಗ ಮಾತ್ರ ಹೋಪಿನ್ ತುಳ್ಳಗೆ ಮೇರೆ ಯಾ ಎನ್ನ ವಿಷಯ ಮಾತ್ರ ಬೋರಿಂಗ್ ಆಪಿನ್. ಬೊಕ ಪೂರ ಲಾಯ್ಕ್ ನಿಬಾದ್ ಬರ್ತೀರಿ, ಸ್ವಿಮ್ಮಿಂಗ್ ಪೂರ ಮಲ್ತ್ ಬರ್ತೀರಿ. ಫ್ರೆಂಡ್ಸ್ ಅಲ್ಲ, ಫ್ರೆಂಡ್ಸ್ ನಂಗೊಳಟ ಪೋಪಿನ ಸ್ವಿಮ್ಮಿಂಗ್ ಮಲ್ಪರೆ ಗೊತ್ತಿನಿ. ಒರಿಯತ್ತು ಬೊಡಿದಿ ನಿಲ್ಲಡು ವರ್ತಿ ಬಿಡ್ತು. ಇತ್ತ ಬೊಡಿದಿ ಟೈಮ್ ಕೊರ್ರೆ ಬರ್ನಾಗ ಮುಂಕೊಚ್ಚುನು. ಅದೇ ಡ್ರಾಮಾ ತುಗೆ ತೊಜಪಲ್ಲೆ ಇಂಚಿರ್ನ ಮುಂಕು ಮುಂಕು ತೊಜಪಲ್ಲೆ. ಉಪ್ಪಿನಕ್ಲೆ ಗೊತ್ತುಂಡು ಏನ ಡ್ರಾಮಾ. ಓಹೋ, ಬಾರಿ ಇರ್ನ ಫ್ಯಾನ್ ಫಾಲೋಯಿಂಗ್ ಉಲ್ಲೇರತ್ತ. ಎನ್ನ ಜಾಸ್ತಿ ಫ್ಯಾನ್ ಫಾಲೋಯಿಂಗ್ ಉಪ್ಪುನ ಆರ್ನ ಉಪ್ಪುನ ಪನ್ಲೆ ಮಾತಿರ್ಲ ಇಂಕ್. ಆ ಇಂಕ್ ಚೀಟಿಂಗ್ ಮಲ್ಪರಲ್ಲಿ. ಆ ಹೆಂಗ್ ಗೊತ್ತುಂಡು, ಕೆಲವರು ಪುರ ಅರೆ ಸಪೋರ್ಟ್ ಮಲ್ತೊಲ್ಲಾರು. ಇಜ್ಜಿ, ಎಂಕ್ ಸಪೋರ್ಟ್ ಬೋರ್ಡ್ ನಿಕಲ್ನ ಪುರ. ಆರ್ ಆರ್ ಮಸ್ತ್ ಡ್ರಾಮೆ ಬಾಜಾರ್, ಡ್ರಾಮಾ ಕ್ವೀನ್ ಪನ್ಪೆರ ತಂಚಮೆ, ಡ್ರಾಮಾ ಕಿಂಗ್. ಹೆಂಗಿತ್ತು ನಿದ್ರೆ ಬರೋದು ಅದೆಲ್ಲ ಭಯ. ತುಳು ತುಳು ಕೂಡ ಕೂಡ ಅವೇನೆ ಅನ್ಪೇನು. ಇದಂಗ ಅವೇನ್ ಗಡಿ ಗಡಿ ಪಂದ ರಿಯಲೈಸ್ ಮಲ್ಪೊಂದಿಲ್ಲ. ಹಿಂಗ್ ಬರ್ರೆ ಮನಸ್ಸಿಜ್ಜಿ ಯಾನಿಕ್. ಹಿಂಗ್ ಬರಸ್ ಹಿಂಗ್ ಫೀಲ್ ಆಗೋದಿಲ್ಲ ನನಗೆ. ನಿಕ್ಕಸ್ಕರ ಬರೋದಿಲ್ಲ, ಒಂದೇನ ಎಫರ್ಟ್ ತುಲ ನಂಚ ಎಫರ್ಟ್ಸ್. ಬಾರಿ ಮಲ್ಲ ಮೇರತ. ಅಲ್ಲೇ ಅವು ತೋಜೊಂದುಂಡತೆ, ಅವೇ ಮೊರಣಿದ ದೇವಸ್ಥಾನ. ಎಂಗುಲು ಇಂಚನೆ ಪಾಸ್ ಆವೊಂದಿತ್ತನೆಟೆ, ಅಂಚಿ ಸೈಡ್ ಪೋರೆತ್ತನೆ ಎಂಕುಲೆಗ್. ಅದ ಒಂದು ತೂಯತೆ ಅಂಚನೆ ಎಂಕುಲು ಮರಣ ಉಲಾಯ್ ಪೋಯಿನೆತ್ತ. ದಾದ ಉಂಡು ತೂಕ ಬಂದು ಪಿದಾಯ್ಡ್ ಪೂರ ದಾಲ ತೋಜು ಜಾತ. ಜನಕುಲು ಪೂರ ಗಾಡಿ ಪೂರ ದಾಲ ತೋಜು ಜೊತೆ. ಉಲಾಯ್ಡ್ ಫುಲ್ ಪಾರ್ಕ್ ಮಲ್ದೇರು ಗಾಡಿ ಒಂತೆತ್ತು. ಎಂಕುಲು ಇಡೆ ಬತ್ತೈತೆ. ನೆತ್ತ ಪುದರ್ ಶಿಲ್ಪ ಉತ್ಸವ ಪಂದ್. ಹ್ಯಾಂಡಿಕ್ರಾಫ್ಟ್ ಮೆಟೀರಿಯಲ್ ಪೂರ ತಿಕ್ಕೊಂಡು. ಮುಲ್ಪ ಪೂರ ಜೋಕುಲೆ ಪೂರ ಗೊಬ್ಬುನ ಪೂರ ಎಂಟರ್ಟೈನ್ಮೆಂಟ್. ಉಲ್ಲಾಡ್ ಮಲ್ಲಗುಲ್ ಶಾಪಿಂಗ್ ಮಲ್ಪುನ ನೆಡೆ ಜೋಕುಲೆ ಚಿಲ್ ಮಲ್ಪೊಲಿ, ಅಂಚ ಸಿಸ್ಟಮ್. ಒಂದು ತೂನೊಂಡತೆ ಇಂಕ್ ಮೊರಣೆ ಆನ ಉತ್ಸವ ಪೋತೆತ, ಕರಾವಳಿ ಉತ್ಸವ ಐತ ನೆನ ಬರೋ. ನಾನು ಸೇಮ್ ಇಂಚನೆ ಎತ್ತಂಡು. ತೂಕ ಮೂಲು ಡಿಫ್ರೆಂಟ್ ಅತ ಗುಜರಾತ್. ತೂಕದ ಆದ ಪೂರ ತಿಕ್ಕೊಣ. ಸುರುಕು ಎಂಟರ್ ಆನಗನೆ ನೆಟೆ ಬಗೆ ಬಗೆತ ಪಾಟ್ಸ್ ಪೂರ ಇತ್ತಣ್ಣ. ಗಿಡ ಪೂರ ದೀಪಿನ ಬೊಕ್ಕ ಆನಿಮಲ್ಸ್ ನಗಲ್ನ ಶೇಪ್ಸ್ ದ ಪೂರ ಕ್ಯೂಟ್ ಆದ್ ಪೂರ ಇತ್ತಣ್ಣ. ಬಟ್ ಎಂಕುಲ್ದೆಲ್ಲ ಪರ್ಚೇಸ್ ಮಲ್ತಿಜ, ದಾಯೆ ಪಂಡ ಎಂಕ್ಲೆ ಇತ್ತೆ ಅಗತ್ಯ ಇತ್ತಿಜಿನೆತ್ತ. ಬೊಕ ಗಿಡಕುಲ್ಲ ಇತ್ತೆ ಒರಿಯುಜ ಆತ್. ಗ್ಯಾಲರಿಡ್ ಉಂಡು, ಬಟ್ ಸಮ್ಮರ್ ಸೀಸನ್ ಅತೆ, ಮಸ್ತ್ ಸೈಪ ಗಿಡಕುಲು ಪೂರ. ಅಂಚದ ಇತ್ತೆ ಎಂಕುಲು ಗೆತೊಂಜ. ಬೊಕ ನೆಟೆ ತೂಲೆ ಮಗ್ಸ್, ಚಾ ಪರ್ಪಿನ ಕಪ್ ಪೂರ ಇತ್ತಂಡ್. ಈ ಸರ್ತಿ ದಾದನ ಗೆತೊಂಗನ? ಬೋರ್ಡ್ ಗೆತೊಂದು ಬೈದ ಒಂದು ಗೆತೊಂದು ಆಗತ್ತಿಚ್ಚಿ ಬೋರ್ಡ್. ಅಂಚದ ಪನ್ಪಿನೀರ್ ಯಾರ್. ಅಗತ್ಯ ಉಂಟು ಗೆತೊಂದು ಅಂಚ ಸೀದಾ. ತೂಕ ಪೂರ ಫ್ಲವರ್ ವಾಲ್ಸ್ ಪೂರ ಉಂಡು. ಉದ್ದೊಗು ದೀತೆರ್ ಲಾಯ್ಕದ. ಸತ್ಯವನಡಂಡ ನೆಟೆ ಜೆಂಟ್ಸ್ ನಗಲೆ ಮಸ್ತ್ ಬೋರ್ ಆವು ಒಂದು ಪ್ಲೇಸ್, ಬಟ್ ಲೇಡೀಸ್ ನಗಲೆ ಮಸ್ತ್ ಖುಷಿ ಆವು. ದಾಯೆ ಅಗಲೆ ಬೋಡಾಪಿನನೆ ವಸ್ತು ಪೂರ ಇತ್ತಂಡ್. ಜ್ಯುವೆಲ್ರಿ ಐಟಮ್ಸ್ ಬೊಕ ಹೇರ್ ಬ್ಯಾಂಡ್ಸ್, ಬ್ಯಾಂಗಲ್ಸ್ ಪೂರ ಅಂಚ ಪೂರ ತೂಪಿನಲ್ಕ ಪೂರ ಜೋಕುಲ್ನ ಪೂರ ಹೇರ್ ಬ್ಯಾಂಡ್ಸ್ ಪೂರ ವಸ್ತು ತೂನ ಪೂರ ಖುಷಿ ಆವೊಂದಿತ್ತಂಡ್. ಎನ್ನ ಹಸ್ಬೆಂಡ್ಗ್ ಬೋರ್ ಆವೊಂದಿತ್ತಂಡ್. ಅಂಚ ದಾರ್ ಬೇಗ ಬೇಗ ಬಲ್ತೊಂದಿತ್ತೆರ್. ಬಟ್ ಎಂಕ್ ತೂನ ತೂನಗ ಯಾನ್ ವೀಡಿಯೋಲ ಮಲ್ತೊಂಬರ ಆಯ್ತತೆ. ಎಂಕ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆವೊಂದಿತ್ತಂಡ್. ಇಂಚಿತ್ತಿನ ಪೂರ ತೂನಗ ಬೋರ್ ಆಪುಜಿ ಆಪಲ. ಏತುಂಡಲ ಎಂಕ್ ಖುಷಿ ಆಪುಂಡು. ಅಡೆ ಉದ್ದ ಉದ್ದ ಎಕ್ಸಿಬಿಷನ್ ಉಂಡು. ಕಪ್ಸ್ ಬೊಕ್ಕ ಕಿಚನ್ ಐಟಮ್ಸ್ ಅವು ಎಪ್ಪುಂಡು. ಸೊ ಅಂಚಿ ಸೈಡ್ ಪೂರ ಕುಂಟು ಪೂರ ಇತ್ತಂಡ್. ಯಾನ್ ಇಗ್ಲೆ ಬೋರ್ ಮಲ್ಪರೆ ಎಂಕ್ ಇಷ್ಟ ಆಯ್ಜಿ, ಐಕೆ ಯಾನ್ ತೊಜಪಾಯ್ಜಿ. ತುಳುನಾಟ ಬಗೆ ಬಗೆತ ಕಪ್ಸ್ ಪೂರ ಉಂಡು. ಎಂದ ಉಪ್ಪರ್ದ ಬರಣಿ ಒಂದು ರೀಸೈಕಲ್ಡ್ ಪ್ಲಾಸ್ಟಿಕ್ ಮಲ್ದಿನ ಕುಂಟಾರ್ದುನ ತೂಲಗೆ ರೀಸೈಕಲ್ಡ್ ಪ್ಲಾಸ್ಟಿಕ್ ಹೇಗುಣದ. ಇದು ಏನ ಬರುದ ತೊಂಡಾರ್ ಈ ತಿರ್ಗ್ಯಾರತ ಇಂದ ಒಂಜಿ ಬಾಟಲ್ ಬೊಕ ಒಂಜಿ ಅಗರಬತ್ತಿ ಇದ್ದಿತ್ತು ನಾವು ಏನೋ ಕೂಡ ಒಂಜಿ ಕಿನ್ಯ. ಸೈಕಲ್ಗೆ ಎಣ್ಣೆ ಬಾಡ್ರೆ ಪೋಯ್ ಪೋಯ್ ವೆಲ ಗರ್ಭ ಜಾಲ ಗರ್ಭದ ಬರಸಾದ. ನೀರು ಪೂರ ಪಾಡೋಣ ಪೂರ ಅವೇ ಹೌಸ್ ಹೋಲ್ಡ್ ಐಟಮ್ಸ್. ಮೇರ್ ತೂವೊಂದುಲ್ಲೇರ್ ಒಂದು ದಾದಂದು ಎಂಕಲ ಗೊತ್ತೊಂದಿಜ್ಜಿ. ಕೊಡೆ ತಲ್ಕೊಂಡು ಕೊಡೆನಾ ಕಿನ್ಯ ಕೊಡೆ ಆ ಫಿಲ್ಟರ್ ಯಾ ನೀರ್ದ. ನೀರು ಮಲ್ಲ ನೀರಿಗೆ ಫಿಲ್ಟರ್ ಏನೋ ಫಿಲ್ಟರ್ ಒಂದು. ತುಕ್ಕ ಒಳ್ಳೇದಾದ ತುವೆ ಏನ ತೂತಿನಕ ಫೀಲ್ ಒಂದು ಚಾ ಅರ್ಪುನನಾ. ಅರ್ಥ ಬಿದ್ದೇ ಬಿಟ್ಟರು ಕೊಂಚ. ಹುಷಾರ್ ಪಂಡ ದಾದಂದು ಪೆನ್ನ ಬಗೆ ಬಗೆ ತೊಂಡೆಟ ಪೂರ ಪೆನ್ ಪೂರ ಜೋಕುಲೆಗ್ ಅಟ್ರಾಕ್ಟ್ ಮಲ್ಪರನ್ ಪೂರ ಗೊಂಬೆದವರ ತೊನ್ಲೆ ಇರೆ ಕುಲ್ಲೊಂದು ಮೀಯರೆ ಕುಲ್ಲೊಂದು ಮೀಯರೆ ಎಟ ತಿನ್ರ ಬೈದ ಅಲ್ಪ ದಾಂಡ್ ಕಿನ್ಯ ಶಾಪಿಂಗ್ ಆಂಡ್ ಇತನೆಟ ತಿನ್ಪಿ ನಡೆ ಬೈದ ತೂಕ ದಾದಂಡ್ ಒಂದು ಮೊಗುಲ್ನೇ ತೋಜುಂಡ್. ಇತ್ತೆ ಒಂಜಿ ಫುಡ್ ಸ್ಟಾಲ್ ಇತ್ತುಂಡು. ಎಂಕುಲು ಬತ್ತಾಡೆ ತೂನಗ ಮಸ್ತ್ ಅಟ್ರಾಕ್ಟಿವ್ ಇತ್ತುಂಡು. ಉಲಾಯ್ಡ್ ಪೂರ ಲಾಯ್ಕ್ ಸಿಸ್ಟಮ್ ಇತ್ತುಂಡು. ಅಗಲ್ನ ಸರ್ವಿಸ್ಲ ಮಸ್ತ್ ಲಾಯ್ಕ್ ಇತ್ತುಂಡು. ಬೊಕ ಎಂಕುಲು ಫಸ್ಟ್ ಟೈಮ್ ಇನಿ ಒಂಜಿ ಫುಡ್ ಟ್ರೈ ಮಲ್ತ, ಕುಲ್ಹಡ್ ಪಿಜ್ಜಾ ಪಂದ್ ಪಂಡ ಮಟ್ಕದ ಉಲಾಯ್ಡ್ ಅಗುಲು ಪಿಜ್ಜಾ ಮಲ್ತ್ ಕೊರ್ಪೆರ್. ಓಕೆ, not ಬ್ಯಾಡ್, ಟೇಸ್ಟ್ ಲಾಯ್ಕ್ ಇತ್ತುಂಡು. ಬೊಕ ಕೆಲವು ಬಗೆ ಬಗೆತ ಪೂರ ಐಟಮ್ಸ್ ಮೆನ್ಯೂ ಕಾರ್ಡ್ ತೂಲೆ ನಿಗ್ಲೆ ತೊಜಪಾವೊಂದುಲ್ಲೆ ಯಾನ್. ಮಿಲ್ಕ್ ಶೇಕ್ಸ್ಗೆ ಬೊಕ ಮೋಮೋಸ್ಗೆ ಅಂಚ ಪೂರ ಕುಡ ಫ್ರೆಂಚ್ ಫ್ರೈಸ್ ಅಂಚ ಪೂರ ಫಾಸ್ಟ್ ಫುಡ್ ಐಟಮ್ಸ್ ಪೂರ ಇತ್ತುಂಡು. ಬೊಕ ಎಂಕುಲು ಒಂತೆ ಟೈಮ್ ಮುಲ್ಪ ಸ್ಪೆಂಡ್ ಮಲ್ತ, ಚಿಲ್ ಮಲ್ತ, ಕುಲ್ಲೊಂದು ಪಾತೆರಿಯ. ಪೂರ ಎಂಕಲ್ನ ಕುಲ್ಲಡ್ ಪಿಜ್ಜಾ ಬತ್ತುಂಡು. ಇಂಚ ಉಪ್ಪುಂಡು ಕಿನ್ಯ ಮಟ್ಕದಲ್ಕ ಚಾ ಪೂರ ಮಲ್ಪೆರತ ಅಂಚಿತ್ತಿನ ಮಟ್ಕ ಐತೊಲ ಅಗುಲು ಪಿಜ್ಜಾ ಮಲ್ತ್ ಕೊರ್ಪೆರ್. ಸುರೂತ ಬೈಟ್ ಯಾನ್ ಯಾಪಲ ಎನ್ನ ಹಸ್ಬೆಂಡ್ ಕೊರ್ಪಿನ ಅರೇಡ ಯಾನ್ ಸುರುಟ್ ಫುಡ್ ದ ರಿವ್ಯೂ ಕೆತೊನ್ವೆ, ಬೊಕ್ಕ ಯಾನ್ ಟ್ರೈ ಮಲ್ಪುನು. ದಾಯೆ ಪಂಡ ಆರ್ ಐಟ್ ಪೂರ ಬಾರಿ ಹುಷಾರ್, ಎಂಚ ಉಂಡು ದಾದಂಡ ಅರ ಮೋನೆದ ಎಕ್ಸ್ಪ್ರೆಷನ್ ತೂಂಡನೆ ಗೊತ್ತಾಪುಂಡು. ಅಂಚ ಒಂಜಿ ಬೈಟ್ ಗೆತೊನ್ರೆ ಪಂಡೆ. ಬೊಕ್ಕ ಅರ್ ಆ ಲಾಯ್ಕ್ ಉಂಡು, ಈಲ ಟ್ರೈ ಮಲ್ಪಂಡೆರ್. ಬೊಕ್ಕ ಯಾನ್ಲ ತಿಂಡೆ, ಎಡ್ಡೆ ಇತ್ತುಂಡು. ಪಿಜ್ಜಾಡ್ ಬೊಕ್ಕ ಎಂಕುಲು ಒಂಜಿ ಮಿಲ್ಕ್ ಶೇಕ್ಲ ಟ್ರೈ ಮಲ್ತ. ಐಡ್ ಬೊಕ್ಕ ಒಂಜಿ ರೆಡ್ ಸಾಸ್ ಪಾಸ್ತಾಲ ಟೇಸ್ಟ್ ಮಲ್ತ, ಎಡ್ಡೆ ಇತ್ತುಂಡು ಪೂರ. ಸೊ ಈತ್ ಇತ್ತಿನಿ ವ್ಲಾಗ್ ಕಿನ್ಯ. ನಿಗ್ಲೆ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಬೇಗನೆ ಬರ್ಪೆ ಕುಡೊಂಜಿ ಪೊಸತ್ ವ್ಲಾಗ್ ದೊಟ್ಟುಗು. ಅದನೆಟ ಮಾತೆರ್ಲ bye, see you, take care.